ಎಂಗೇಜ್ಮೆಂಟ್ಗೆ ಬಿದ್ದಾಡ್ತೀನಿ ಬಾರಿಗೆ ಹೋಗಿದ್ದ ವಿಜ್ಞಾನ ಗಂಟೆ ಇರ್ತಲ್ಲ ಅವ್ರು ಬರೋದು ಮುಕ್ಕಾಲಾಣು ಅಂಚೆ ಬಿದ್ದಾಡಿ ನೀರು ಮಾರ್ಕಾಡು ಹಾಲ್ಡ್ ಅಂಚ ತಕ ತಚ್ಕೋಬ ಇಷ್ಟ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಅತಿಗೆ ಅತಿಗೆ ಹಾಯ್ ಐವನ್ ಚಿರು ಎನ್ನ ಮಗಕ್ಕೆ ಜ್ವರ ಸನ್ನಿಧಿ ಐವನ್ ಹಾಯ್ ಬನ್ನಿ ಚಿನ್ನ ನಬೆ ಅಂಚ ಮಾತೆಲ್ಲ ಎಂಗೇಜ್ಮೆಂಟ್ ಇದ್ದದ್ದು ರೆಡಿ ಆಯ್ತು ಗಾಡಿನ ಕಾತೊಂದಿಲ್ಲ ಎಂಕಲೆ ಬಸ್ ಬರೋಡತ್ರ ಬಸ್ಗೆ ವೈಟ್ ಮಂತೊಂದಿಲ್ಲ ಅಂಚ ಪೂರ ಬಾರಿ ಮಸ್ತ್ ಖುಷಿ ಒಂದುಂಡು ಜಾಲಿ ಒಂದುಂಡು ಎಂಕ್ಲ ಮೆಗ್ಗ್ಯಾನ ಎಂಗೇಜ್ಮೆಂಟ್ ಪಂಡ ಚಿಕ್ಕಪ್ಪನ ಮಗನ ಅಂಚ ಪೂರ ಬಿದಾರ್ದ ಎಂಕ್ಲ ಪೂರ ಮೂಜಿನ ಅಲ್ಲದಕ್ಲು ಬಕ್ಕ ಕೆಲವು ಬಿನ್ನೇರ್ನಕ್ಲು ಬಕ್ಕ ಅಕ್ಕಪಕ್ಕದ ರಿಲೇಷನ್ದಕ್ಲು ಪೂರ ಬೈದಿರು ಅಂಚ ಬಸ್ಗೆ ಕಾತೊಂದಿಲ್ಲ ಪಂಡ ಬೇಗ 10 ಗಂಟೆ ಬಸ್ ಪಿದಾಡ್ರಿತ್ತು ಗಂಟೆ 9:45 ಕರೀಂಡು ಅಂಚ ಪೂರ ನನ್ನ ಪಿದಾರ್ದು ವೈಟಿಂಗ್ ಒಂದುಂಡು ವೈಟಿಂಗ್ ಅಂಚ ಪೂರ ಮದಿಮಲ್ನಕ್ಲು ಅಡಿಗೆ ಬತ್ತು ಬರ್ರೆ ಅವಾಗಲೇ ದೂರ ಹಾಕೊಂಡು ಅತಿಗೆ ಸಿಡುದಿಲ್ಲ ಆಲ್ಕಾಡೋರು ನಮ್ಮ ಪೈ ವಿಂಡೋ ಸೀಟ್ ಒಂದು ಕೊಡು ಬಲ ಕಿತ್ತು ಬಲ ಆಲ್ಮೋಸ್ಟ್ ಅದು ಎಕ್ಸೈಟ್ ಆದ 11 ಗಂಟೆ 11 ಕಾಲು ಮುಟ್ಟ ಒಂದು ಬತ್ತುಂಡು ಲೇಟ್ ಆನಿಕ್ಲು ಬನ್ನಗನೆ ಅಂಚಿತ್ತ ಎಂಕಲ ಹಾಲ್ಗೆ ಬತ್ತ ಹಾಲ್ಡ್ ಪೂರ ಡೆಕೋರೇಷನ್ ಆತನು ಈತ ಕಾಯಿ ಪೂಲ್ ಪಗಪ್ಪನ ಪೂಸೀರೆ ಪಗಪ್ಪನ ಕ್ರಮ ಒಂದುಂಡು ಒಂದು ಎನ್ನ ಚಿಕ್ಕಪ್ಪನ ಮಗೆಲ್ಲ ಆಲಕ್ಕನ ಕೈಟ್ ಬತ್ತು ನಂಚಿನ ಕಾರ್ಯಕ್ರಮ ಉಳ್ಳಲು ಅಂಚ ಮುಲ್ಪ ಪೂರ ಓಲ್ಡ್ ಪೂರ ಆನನ ಸಮ್ಮಲ ಪೂರ ರೆಡಿ ಮಂತ ಒಂದಿಲ್ಲ ನನ್ನ ಕಾಯಿ ಪೂಲ್ದ ಪೂರ ಕ್ರಮ ಇರ ಅಂಚ ಪಂಡ ಭಾರಿ ಖುಷಿ ಆಪಣ ಎಂಜಾಯ್ ಆಪಣ ಫ್ಯಾಮಿಲಿ ಜೊತೆಗೆ ಅಂತೆಲ್ಲ ಮದುವೆ ಉಂಡು ಏಪ್ರಿಲ್ ಅಂಚ ಏನ ವೇಲನಿಕ್ಲೆ ಪಾಡುವೆ ಶೇರ್ ಮನ್ಪ ಮಸ್ತ್ ಲೇಟ್ ಆದ ಬತ್ತು ನಮ್ಮ ಮುರಣಿ ಪದ್ರಾಡೆ ಕಾಪಿನ ಆಯ್ನ ಎಂಗೇಜ್ಮೆಂಟ್ ಒಂದು ಬ್ಯುಸಿ ಆದಿತ್ತು ಎಂಕ ಪಾಡ್ಯರ ಆತಿಜಿನ ಅಂಚ ಕಾಯಿ ಪೂಲ್ದ ಪೂರ ಒಂದುಂಡು ಕಾಯಿ ಪೂಲ್ ಹಿರಿಯಕ್ಕಳು ಸೇರಿ ಕಾಯಿ ಪೂಲ್ ಪಗತ್ತದು ಬೊಕ ಪೂಸೀರ ಕೊರ್ಪುನಂಚಿನ ಕಾರ್ಯಕ್ರಮ ಎಲ್ಲ ನಡಪೆರೆ ಉಂಡು ಈತ ಕಾಯಿ ಪೂಲ್ದ ಕಾರ್ಯಕ್ರಮ ಆ ಒಂದುಂಡು ಆ ನೆರ್ದಿರ ದುಂಬು ನಮ್ಮ ಫಸ್ಟ್ ಕಾಯಿ ಪೂಲ್ ಪಗಪ್ಪುನಂಚಿನ ಕ್ರಮ ಒಪ್ಪುನಿ ಐದು ಬೊಕ್ಕ ಪೂಸೀರೆ ಕೊರ್ಪುನ ಅಂಚಿತ್ತೆ ಮದಿ ಮೇಲೆ ಪಿದೆ ಎಲ್ಲ ತುಂಡು ಬರೋದಿಲ್ಲೇರು ಸೊ ಮೂಲ ಒಂಜಿ ಪೂಸೀರೆ ಕೊರ್ಪುನ ವಿಡಿಯೋ ಒಂಚೂರು ಮಿಸ್ ಆಂಡು ಅಂಚರ್ ಪೂಸೀರೆ ಪೂರ ಕೊಡ್ತಾಂಡು ಈ ಥರ ಹಿಂಗೆ ಎಕ್ಸ್ಚೇಂಜ್ ಆಂಡು ಅದು ಏನು ಕೆಲವು ಫೋಟೋಸ್ ಪಾಡ್ರೆ
ಅದಕ್ಕೆ ಇದು ಮೇಕಪ್ ಪೂರ ಮೇಕಪ್ ಕುಜಲ್ ಸ್ಟೈಲ್ ಫೋನಾಗದ ಸ್ಟೈಲ್ ಬನ್ನಗದ ಸ್ಟೈಲ್ ಅನ್ಕುತ್ತಲೆಗೆ ಅಲ್ಲ ಅಲ್ಲ ನದಿ ನದಿ ಅಪ್ಪಿ ಅಪ್ಪಿ ಹಚ್ಚು ಬಿಲ್ಲಿ ಏಸ ಅಂತ ಏಸ ಅದು ಶುಭ ಓ ಶುಭ ಅಪ್ಪಿನ ಅಪ್ಪಿನ ಅಲ್ಲ ಅಲ್ಪ ಬಂದಿ ಬಂತ ಗೈಸ್ ಎಂಗ್ಲ ಎಂಗೇಜ್ಮೆಂಟ್ ಪೂರ ಆದ ಎಂಗೇಜ್ಮೆಂಟ್ ಆದ ಇಲ್ಲಾಗ ಬತ್ತ ಗಮ್ಮತ್ ಪೂರ ಮುಗಿದು ಸೊ ಈ ನಿಕ್ಲ ವ್ಲಾಗ್ ಇಷ್ಟ ಅಲ್ಲ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡಿ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಾಡಿ ಬಂದು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ಚಾನಲ್